ವಾರದ ಸುವಾರ್ತೆ. ಸುರೂತ ಕ್ರೈಸ್ತ ಸಮುದಾಯದ ಬಗ್ಗೆ ದೇವರ ವಾಕ್ಯ ನಮ್ಮ ನಾಕುಲು ಮಾತೆರ್ಲ ಒಟ್ಟುಗು ಇತ್ತದು ಮಾತೆನು ಒಟ್ಟುಗು ಅಲುಂಬವಿತೆರು ಅಂದು ಪನ್ಪುಂಡು. ಸಂತ ಪೇತ್ರೆಲ ಎಂಕ್ಲೆನ ರಕ್ಷಣದ ರಹಸ್ಯನು ಸಮುದಾಯದ ದೃಷ್ಟಿಡೇ ತೂಪೇರು. ಎಂಕುಲೆ ಮಾತೆರ್ನ ವಿಶ್ವಾಸಲ ಫುಟಕು ದೀತಿ ಲಯಾಪಿ ಬಂಗಾರದ ಲೆಕ್ಕ ಉಂಡು ಪಂಡದು ವಿಶ್ವಾಸ ಜೀವನೋ ಬಂಗದ ಒಂದು ಸ್ಪಷ್ಟ ಮಲ್ತೇರು. ಆಂಡಲ ದೇವರ ಕರುಣೆನೇ ಆಯಿ ಕ್ರಿಸ್ತೆರೆ ಪುನರುತ್ಥಾನ ಅಂಚನೆ ಆ ದೈವ ಕರುಣೆದ ಅನುಭವಡು ಎಂಕ್ಲೆನ ಪಾಲುಗಾರಿಕೆ ಎಂಕ್ಲೆಗೆ ಏಪಲ ಕೈಬುಡ ಅಂದ ಪನ್ಪುಣವೇ ಇನಿತ ವಿಶೇಷ. ಮಾಂತ ಶಿಷ್ಯರೆಗ್ ಮರನೊಡ್ದು ಲಕ್ಕಿ ಕ್ರಿಸ್ತೆರು ಸಮುದಾಯ ಆದು ಒಟ್ಟು ಗುಪ್ಪುಣಗ ಕಾರಣ ಪವಿತ್ರ ದರ್ಶನದ ಕರುಣೆ ತೋಜಾಯರು. ಆಂಡ ತೋಮಸೆ ಅವಳು ಇತ್ತುಜೆ ತೋಮಸಗಲ ಮಾಂತೆರೊಟ್ಟಿಗೆನೆ ಕ್ರಿಸ್ತೆರು ಪ್ರತ್ಯಕ್ಷ ಆದು ತೋಜಿಯರು. ಆಯಗಲ ಸಮುದಾಯಡು ಕ್ರಿಸ್ತೆರೆ ಪ್ರತ್ಯಕ್ಷತೆದ ಕರುಣೆ ತಿಕ್ಕಂಡು ಅಂಚಾದು ವಿಶ್ವಾಸದ ಸಮುದಾಯ ದೇವರ ಕರುಣೆ ಅನುಭವ ಮಲ್ಪಿನ ತಾಣೋ. ನಮ್ಮ ಸಮುದಾಯಲು ದೇವರ ಕರುಣೆನ ಅನುಭವ ಮಲ್ತದು ಇನ್ನು ಮಾಂತೆರೆಗ್ಲ ಪಟ್ಟುನ ಜಾಗೊಲಾವಡು ಕರುಣಾಶೀಲೆ ಕ್ರಿಸ್ತೆರು ಎಂಕ್ಲೇನು ಕೈ ಬುಡಯರು. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ. ವಾರದ ಸುವಾರ್ತೆ.